ಮೋಕೆದ ಬಂದುಲೆ ಯಾನಿಕೆಲ್ಲ ಮೋಕೆದ ಉದಯ ಪುಂಜ ಜೈತೂನ ಜಿಲ್ಲೆ ಸಂಘಟನೆ ನಗುರ್ಕಾರ್ಲು ನಮ್ಮವೆಲ್ಲ ಇನಿ ಬೆನ್ನಿ ಬದುಕದ ಇಲ್ಲಿ ಲಲಿತಾ ಶೆಟ್ಟಿ ಮೇರ್ನ ಇಲ್ಲಿ ತಾಲಿಪಾಡಿ ಗುತ್ತುಡು ನಮ್ಮೊಟ್ಟಿಗೆ ಇನಿ ಬೆನ್ನಿ ಬದುಕದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಈ ಲೇಸಡ್ ಪಾಲ್ಪಡುತ್ತೀರು ಜೈತೂನ ಜಿಲ್ಲೆ ಸಂಘಟನೆ ಸುಮಿತ್ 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 ಸುವರ್ಣ ಸುಮಿತ್ ಸುವರ್ಣ ಬಂದು ಮೇರು ನಿಜವಾದ ಮೇರು ಬಾಂಬೆ ಇಡ್ತೀನತೆ ಅಂದ್ರೆ ಬಾಂಬೆ ಪಕ್ಕ ಬ್ಯಾಂಗ್ಳೂರ್ ಪಕ್ಕ ಗೋವಾ ಮೇರು ಪ್ರೊಫೆಷನಲ್ ವರ್ಕ್ ಇಲ್ಲ ಎನ್ನ ಒಂಜಿ ಟ್ರಾವೆಲ್ ಕಂಪನಿ ಉಂಡು ಒಕ್ಕ ಒಂಜಿ ವಿಡಿಯೋ ಪ್ರೊಡಕ್ಷನ್ ಆಲ್ರೌಂಡರ್ ಯಾನ್ ಆಲ್ರೌಂಡರ್ ಮೇರು ನಿಜವಾದ ಒಂಜಿ ಎಂಕೆಲ್ ದಾಲತ್ ಮೇರು ಒಂಜಿ ಲೇ ಸುಧಾರ್ಕೆ ಮಲ್ಪೇರು MC ಪುರ ಮಲ್ಪೇರು ಮಗ ಅವೇತು ಮಲಮಲ್ಲ ಇವನ್ಸ್ ಮೇರು ಸುಧಾರ್ಪನಾರು ಎಂಕೆಲ್ ಪುಲ ದಾರ ಹತ್ತು ಮೇರು ನೆದ್ದರು ಉಂದೆಂದುವ ಸುಮಿತಣ್ಣ ಇಂತ ಈ ಬೆನ್ನಿ ಬದುಕದ ಲೇಸಿಗೆ ಪಾಲ್ಪಟ್ಟದ ಎಂಚಾನೆ ಮಸ್ತ್ ಖುಷಿ ಆಂಡ್ ಪಂಡ ಎನ್ನ ಒಂದು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇತ್ತು ಮುಟ್ಟ ಏಪಲ ಅಂಚೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕಿಜಿ ಐಕಸ್ರ ಮಸ್ತ್ ಖುಷಿ ಆಂಡ್ ಇದು ಒಂದು 8 ವರ್ಷ 16 14 34 ವರ್ಷ ಇರು ಫಸ್ಟ್ ಈ ಕಂಡೋ ಜಪ್ಪು ಅತ್ತೆ ಜೈದ ಅಂದನ್ ಮಾತ್ರ ಅಂಚ ಬತ್ತದ ಇಡೀ ದಿನ ಉಂತದ ಶೂಟಿಂಗ್ ಮಂತದ ಅವು ಪೂರ ಎಕ್ಸ್ಪೀರಿಯನ್ಸ್ ಇತ್ತು ಮುಟ್ಟ ಏಪಲ ಆತಿಜಿ ಅನ್ನ ಐಕಸ್ರ ಮಸ್ತ್ ಖುಷಿ ಆಂಡ್ ಜಲ ಓಡ್ದಿಜ್ಜಿ ಬಟ್ ಆರೆಗು ಈ ಖುಷಿಟ್ ಆರೆಗ ಪಾತ್ರನ ಬರುಂದಿಜ್ಜಿ ಇಂಚೆ ಬಂದ ಬಟ್ ಆ ಇಂಚೆ ತಿಂಗಳು ಆರೆಗ ಸ್ವಲ್ಪ ಸಂದೊಡ್ಡ ದಯಪಂಡ ಈತು ಆಲ್ತೋ ಒಂಜಿ ಈತ್ ಬರ್ಸದ ನಡುಟ್ಲ ಆ ಆನ ಒಂಜಿ ಡ್ರೋನ್ ಕ್ಯಾಮರಾ ಪತ್ತಂ ಬರ್ತದ ಆ ವಿಡಿಯೋ ಪೂರ ಮಲ್ಪುನ ಮಸ್ತ್ ಆರೆಂಗ್ಲೆಗ್ ಒಂಜಿ ಬೆರಿಸಾಯ ಕೊಡ್ತೇವೆ ಎಂಗಿಲ ಈ ಬೇಲೆದ ಈ ಲೇಸ ಬಗ್ಗೆ ಒಂಜಿ ಪಬ್ಲಿಷ್ ಮಲ್ಪಾರೆ ಪ್ರಚಾರ ಕೊರ ಮಸ್ತ್ ಒಂಜಿ ಅನುಮತಿ ಕೊಡ್ತಾರೆ ಸೊನ್ಮೇಲೆ ಸುಮಿತನ ಇದಾಗ ಇಂದ ಈ ಬೆನ್ನಿ ಬದುಕದ ಲೇಸ್ದ ಬಗ್ಗೆ ಏನ ಬಂದ್ಪಾರ ಈ ಕಾರ್ಯಕ್ರಮ ಅಟ್ಟನೆ ಮಲ್ದಿನಕ್ಕೆ ಏನ ಬಂತ ಮತ್ತೆ ಎಡ್ಡೆತ್ತೇನೆ ಆರ್ಗನೈಸೇಷನ್ ಪೂರ ಮತ್ತೆ ಎಡ್ಡೆತ್ತೇನೆ ಅಂಚ ಎನ್ನ ಲೆಕ್ಕ ಜನಕ್ಲೆಗೆ ಮತ್ತು ಸಿಟಿ ಪೂರ ಬರ್ತದೆ ತೂರೆಲ್ಲ ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಪಲ್ಪರೆಲ್ಲ ಅವು ಒಂಜಿ ಹೊಸತ್ ಎಕ್ಸ್ಪೀರಿಯನ್ಸ್ ನಮಕ್ಲೆಗ್ ಐಕಸ್ರ ಆರ್ಗನೈಸೇಷನ್ ಎಡ್ಡೆತ್ತಂಡು ಮನಸ್ಸು ಎಡ್ಡೆತ್ತಂಡು ಬೊಕ್ಕ ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಬಂಡ ಅವು ಶೂಟಿಂಗ್ ಪೂರ ಮನ್ಪನಾಗ ಮಸ್ತ್ ಖುಷಿ ಅಂಡ್ ಬೆನ್ನಿ ಬದುಕದ ಈ ಲೇಸ್ ದಾದ ಕಲ್ತಾರಿ ಒಂದು ಬಂಡ ಒಂದು ಭೂಮಿ ಒಂದೇ ಇಂಕಲ್ನ ಅಪ್ಪೆ ಲೆಕ್ಕ ಮತ್ತೆ ಅವಲ್ಲೇ ಬೇಲೆ ಮಲ್ಪರೆ ಪಂಡ ಇಂಕ ಮಸ್ತ್ ಇಷ್ಟ ಇಂಕ ಅವೇ ಮಲ್ಪರೆ ಉಂಡು ದುಂಪುವುದು ಎನ್ನ ಸ್ವಂತ ಒಂಜಿ ಕಂಡೆತ್ತಂಡ ಅವು ಇನಿ ಬರ್ತದೆ ಇಂಕ ಆ ಅರ್ಥ ಒಂದೇ ಇಂಕ ಮಲ್ಪರೆ ಉಂಡು ಪಂಡ ಮಸ್ತ್ ದಿವಸ ನಾವು ಅವು ಎನ್ನ ಮನಸ್ಸೆಡುತ್ತೇನೆ ಆಸೆ ಇರ್ತೇನೆ ಎನ್ನ ಮನಸ್ಸೆಡುತ್ತೇನೆ ಅವು ಒಂಜಿ 2 ವರ್ಷದ ಪಾತಿರತ್ತೆ ಕೆಲವು ವರ್ಷದ ದಿಂಚಿ ನೆನೊಂತೆ ಒಂದು ಮಲ್ಪಗ ಒಂದು ಸರ್ತಿ ಕಾಸು ಬತ್ತಂಡ ಒಂದು ಸೇವಿಂಗ್ಸ್ ಮಲ್ತದೆ ಒಂದು ನಿಮ್ಮೆಲ್ಲ ಜಾಗಕ್ಕೆ ತಂದು ನಮ್ಮ ಕಂಡೆ ತೋಟ ಪೂರ ಕೊಡ್ತಂದು ಮಾತ್ರ ಇನ್ನೀ ಬತ್ತದ ಏನ್ ಅವ್ಲು ಪೂರ ಹೋದ ಏನು ಶೂಟಿಂಗ್ ಮಂತತೆ ಅದಕ್ಕೆ ಏನಂತೆ ಅಂಚ ಬೋರ್ಡ್ ಪಂಡ ಭೂಮಿದ ಕೈತಲ್ ಇಡೀ ಕುಟುಂಬದ ಕುಲ್ ಸೇರಿದ ಫ್ರೆಂಡ್ಸ್ ಫ್ಯಾಮಿಲಿ ಒಕ್ಕ ಜೋಕುಲು ಪರಿಬೇರ್ ಅಜ್ಜೇರ್ ಪಿಜ್ಜೇರ್ ಒಕ್ಕ ಇಡೀ ಸಂಘದ ಕುಲು ಬೈದೇರ್ ಅವು ತೂದ್ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಏನ್ ಇತ್ತೆ ಅನ್ಪಂಡೈತೆ ಬಾಂಬೆ ಬ್ಯಾಂಗ್ಳೂರ್ ಗೋವಾ ಅಲ್ಪ ಅವು ಪ್ರಾಪರ್ ಸಿಟಿ ಲೈಫ್ ಇತ್ತಂಡೆ ಮಾತ್ರ ಐಟ್ ಸತ್ಯ ಪರಂಡ ಏಪಲ ಮನಸ್ಸಾಗ ಅವು ಶಾಂತಿ ಇತ್ತುಜಿ ಒಂದು ಎಂಕ ಗೊತ್ತುಂಡು ಅಂಚಾಪುರ ಮಲ್ಪರೆ ಪೋಂಡ ಎಂಕ ಮಸ್ತ್ ಖುಷಿ ಆಪುಂಡು ಎನ್ನ ಜೀವನ ಸಫಲ ಆಪುಂಡು ಅಂಚ ಏನಗಿದ್ದು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಬಂತು ಸುರುತ ಅಂದ ಕಂಪ್ಲೀಟ್ ಎಕ್ಸ್ಪೀರಿಯನ್ಸ್ ಬಂಡ ಫಸ್ಟ್ ಇಂಚಿನ ಒಂಜಿ ಇಲ್ಲಿ ಬೋಲ್ ಲೇಸ್ ಪಾಲ್ಪಡುತ್ತಾರೆ ಅನ್ಕೊಂಡು ಅಂದ ಕಡೆಕ ಒಂಜಿ ಕಷ್ಟ ಜೈತೂನ್ ರಿಜಿಸ್ಟ್ರೇಷನ್ ಸಂಘಟನೆ ಬಗ್ಗೆ ಈ ದಾದ ಪಂಪ ಒಂದು ಸಂಘಟನೆ ಪಂಡ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಅವು ಏನ್ ಗ್ರೂಪ್ಸ್ ಉಳ್ಳ ಪನ್ನೊಂದು ಪೇಪಲ ನಮಗಂತೆ ಎಗ್ರೆಸಿವ್ ಆವಡ್ ಒಂತೆ ಎಗ್ರೆಸಿವ್ ಎಂಕ್ಲೆ ಎಗ್ರೆಷನ್ ತೋಚ್ಪಾವಡ ದಾಯ ಪಂಡ ಒಂದು ಇತ್ತೆ ನಮ್ಮ ಕಲ್ಚರ್ ಅತ್ತೆ ಇತ್ತೆ ಎಂಕ್ ದಾಲ ಕಲ್ಪರಿತ್ತಂಡ ಸರಿ ಸಾಯ ಒಲ್ಲ ತಿಕ್ಕುಜಿ ಮಾತ್ರ JT ಸಂಘದ ಮೆಂಬರ್ಸ್ ಇತ್ತಂಡ ಅಕಲ್ಡ ಈ ಪಲ ಒಂಜಿ ಕಾಲ್ ಮಲ್ತದ ಇಜಿಂಡ ವಾಟ್ಸಾಪ್ ಮೆಸೇಜ್ ಕಡಪೊಡದು ಕೇನುಲಿ ಒಂದು ದಾದ ಬೊಕ್ಕ ಸಜೆಷನ್ಸ್ ಇತ್ತಂಡ ಅವು ಪೂರ ಕೊರ್ರೆ ಆಪುಂಡು ಇತ್ತೆ ದುಂಬು ದಾಲ ಇತ್ತೀಜಿ
ಅವಲ ಯಾನ್ ನೆಟ್ಟೆ ಬತ್ತಿ ಬಕ್ಕ ಊರಿಗೆ ಶಿಫ್ಟ್ ಆಯ್ ಬಕ್ಕ ಇಂಕ ಪೂರ ಅರ್ಥ ಒಂದು ಪೂರ ಉಂಡು ಪಂದು ಆಯ್ಕಸರ ಒಂದು ಸಂಘಟನೆ ನಮ್ಮ ನಮ್ಮ ಒಂದು ಏನು ಪನ್ಪೆ ಏಪಲ ಪನ್ಪೆ ಒಂದು ನಮ್ಮ ಒಂಜಿ ಸಿವಿಲೈಸೇಷನಲ್ ಇಶ್ಯೂ ತುಳು ಅವೇ ಒಂಜಿ ಪಂಡ ಇಂಗುಲ್ ಪನ್ಪತ್ತೆ ತುಳು ಅಪ್ಪೆ ನಮ್ಮ ಮಾತೆರಲ್ಲ ತುಳು ಅಪ್ಪೆದ ಜೋಕುಲು ಅತೆ ಇತ್ತೆ ತುಳು ಇತ್ತೆಂಡ ನಮ್ಮ ಉಲ್ಲ ಅತೆ ಅವು ಎಂಕಲ್ನ ಒಂಜಿ ಅಸ್ತಿತ್ವ ಲೆಕ್ಕ ಅವು ತಿಜಡ ಎಂಕಲ್ನ ಅಸ್ತಿತ್ವ ದಾದೆ ಪಿದಾಯ್ ಪೋಂಡ ಏನು ಬೊಂಬೆ ಇಡುತ್ತೆ ಬೊಂಬೆ ಏಪಲ ಇತ್ತೆಲ್ಲ ಎನ್ನ ದೋಸ್ತಿಯವ್ರಿ ಕಾಲ್ ಮಂತ್ ಕಿಂತ ಏನಡ ನಿಕುಲ್ ದಾಯಿಗೆ ಅವು ಪೂರ ರಿಸರ್ವೇಷನ್ ಪೂರ ಮಲ್ತಂದಿಲ್ಲ ಪಂಡ ಇಂಕುಲ್ ಪೂರ ಅವು ಪೂರ ಮಲ್ಪುಜ ಇಂಕಲ್ ನಾವು ರೀತಿನೇ ಇಜ್ಜಿ ಮಾತ್ರ ಇಂಕಲ್ನ ಅಸ್ತಿತ್ವ ಇಜ್ಜಿ ಅವು ಐಡೆಂಟಿಟಿ ಇಜ್ಜಿ ನ್ಯಾಷನಲ್ ಲೆವೆಲ್ ಆಯ್ಕಸ್ರ ಜನಕ್ಕೆ ಗೊತ್ತಲ್ಲ ಇಜ್ಜಿ ನಮ್ಮ ಏರು ಪಂದು ಅಕಲಿಗೆ ಅವೇ ಕರ್ನಾಟಕ ಪಂಡ ಕನ್ನಡಿಗಾಸ್ ಆಯ್ಕಸ್ರ ನಿಕುಲ್ ಅವು ಒಂಜಿ ಬೇಲೆ ಮಲ್ತಂದಿಲ್ಲ ಐಕ್ ಹೆಂಕ್ ಪಂಡ ಮಸ್ತ್ ಗರ್ಬಂಡು ಒಕ್ಕ ಎನ್ನ ಪರ್ಸ್ನಲ್ ಎನ್ನ ಪ್ರಕಾರ ಓಲ ಸಾಯ ಕುರುಲಿ ಅನ್ ಕೊಡ್ತ ಆಜ್ ಎನ್ನ ಪಂಡ ಒಂಜಿ ಗ್ಯಾರಂಟಿ ಸೊರ್ಮೇಲೆ ಸುಮಿತ ಅಲ್ಲ ಮಿಕ್ಲಿಗೆ ಇಂಜಾದ ಮಸ್ತ್ ಪೆರ್ಮೆ ಆಪಲ್ ದಯಪಂಡ ಮೇರೆ ಇಂಜಾದ ಪುಟ್ಟು ಬಳದಿ ಪೂರ ಬಾಂಬೆ ಇಡತ್ತೆ ಪುಟ್ಟು ಬಳದಿ ಪೂರ ಬಾಂಬೆ ಇಡು ಬ್ಯಾಂಗ್ಳೂರು ಆಂಡಲ ಆರ್ನಂಜಿ ಎತ್ತು ವರ್ಷ ಊರು ಬತ್ತಿದ್ದೀರ ಇತ್ತೆ ಒಂಜಿ ವರ್ಷ ಒಂಜು ವರ್ಷ ಊರು ಬತ್ತು ಸರಿಕಟ್ಟು ತುಳುವರ್ ಪೂಜೆ ಆಂಡ ತುಳುವ ಪೇರು ಮೋಕೆ ಪಲ ಮಾಡಿದ್ದೀಗೆ ಅಪ್ಪೆ ಭಾಷೆ ನಮ್ಮ ಭಾಷೆ ಪೆರ್ಮದ ಭಾಷೆ ತುಳು ಅಪ್ಪೆ ಬಂತ ಆರ್ನ ಉಡಾಡ್ಲು ಉಂಡು ಇನ್ನಾಡಿ ಇತ್ತಿನಗಲು ಬಾಂಬೆ ಬಿನಗಲೇ ಜಾಸ್ತಿ ಮೋಕೆ ಬಿಡು ತುಳು ಬಾಂಬೆ ಪುಟ್ಟಿನಗಲೇ ತುಳುತ ಕಮ್ಮಿನ ಚೂರು ಕಮ್ಮಿ ಪುಂಡು ಬಂದ್ಪುಣ ಎನ್ನ ಪಾತ್ರ ಆಂಡ ಸುಮಿತನಾಗ ಅವು ಪೂರ ಜಾರೈನ ಪೂರ ಒಂಜಿ ದಾಂಟಿದ್ದು ತುಳುತ ಮೋಕೆ ಒಂಜಿ ಆತು ಜಾಸ್ತಿ ಕಲ್ಪೋಡು ನಾನಾತ್ ಕಲ್ಪೋಡು ಬಂದ್ಪುಣ ಉದ್ದೇಶದ ನಮ್ಮ ತುಳುನಾಡುಲ್ಲೇರೆ ಎಡ್ಡ ಪಾತಿಯರು ಆರಿಗೆ ತುಳು ಸರಿ ಬರ್ಪು ಜಾಂಡಲ್ಲ ಎಂತ ಈ ಲೇಸ ಬಗ್ಗೆ ತುಳು ಎಡ್ಡ ಬರೀ ಸುಮಿತನ ಮಸ್ತನ ಕೇಪಲ್ ಇವನ್ಸ್ ಮಲ್ಪನ ಆರ್ಲ ಲೇಸು ಆರು ಮಸ್ತನ ಕ್ವಶನ್ ಕೇಳಿದೆ ಈ ಸರಿ ಯಾನ್ಯಾರೇ ಕ್ವಶನ್ ಕೇನು ಸುರು ಯಾನಾರೇ ಕ್ವಶನ್ ಕೇನು ಸೋಲ್ಮೇಲೆ ಸುಮಿತನ ಈ ನಂಜಿ ಗೈಡ್ಲೈನ್ಸ್ ಈನ ಬೆರಿಸಾಯ ನನಾಲ ಎಂಗ್ಲಿ ದೈತುಲ ಸಂಘಟನೆ ಬೋರ್ಡು ನನಾತ್ ಈನ ಸಪೋರ್ಟ್ ಬೋರ್ಡ್ ಎಂಗ್ಲಿಗೆ ಸೋಲ್ಮೇಲೆ ಈ ನಂಜಿ ಆತು ಕೊತ್ತು ಕೊರ್ಲಿ